ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಸೊ ಏನಪ್ಪದ ರಕ್ಷಿತಾ ಎಂಚೊಲ್ಲಾರು. ಸೊ ಮಸ್ತ್ ದಿನ ಆದ್ರೆ ವೀಡಿಯೋ ಮಲ್ಪಂದೆ ಸೊ ಅಂಚೆ ಇನ್ನಿ ವೀಡಿಯೋ ಮಲ್ಪುಗ ಅಂದುಲ್ಲೆ ಫ್ರೆಂಡ್ಸ್. ಇದು ಟೈಮ್ ಬತ್ತೊಂದು 5 ಗಂಟೆ ಫ್ರೆಂಡ್ಸ್. ಇದು ಟೈಮ್ ಬತ್ತೊಂದು 5 ಗಂಟೆ ಆತಂದು ಅಂಚೆ ಜೋಕುಲು ಮತ್ತೆ ಗೊಬ್ಬೊಂದುಲ್ಲೇರು ಅಂಚೆ ಹಾಕ್ಲಿಂಗ್ ಗೊಬ್ಬ ಒಂದುಲ್ಲೆ. ಸೊ ಇಂಥ ವೀಡಿಯೋಡೇನ ಡೈಲಿ ವ್ಲಾಗ್ಸ್ ಡೈಲಿ ರೂಟೀನ್ ಮತ್ತು ಎಂಚೆ ಇಪ್ಪುಂಡು ತೋಚ್ಪಾಂದುಲ್ಲೆ. ಸೊ ಇಂಥ ವೀಡಿಯೋ ಇಷ್ಟ ಆದ್ರೆ ಲೈಕ್ ಮಾಡ್ಕೊಂಡು ಮರಪೊಡ್ಚಿ ಅದನ್ನು ಬರೀ ಸ್ಟಾರ್ಟ್ ಮಾಡೋದು. ಇನ್ನಿತ ಜೋಕ್ಲು ಗೊಬ್ಬೊಂದುಲ್ಲೇರು ಒಂದು ಎಂಬೆನ ಬೇರೆ ತುಲೆಗೆ ಅಲ್ಪ ಮುಲ್ಪ ಇತ್ತನ ಕಲ್ಲು ಮಾತ್ರ ಕೊಣತ್ತದು ಈಗ ರಾಶಿ ಪಾಡೋದಿಲ್ಲ. ಈತ ಕಲ್ಲು ರಾಶಿ ಪಾಡ್ದಿ ದಾಯಂದು ಹೊತ್ತುಜಿಂದಿ ಕಲ್ಲು ತುಂಬಾಡೋದಿಲ್ಲ. ಒಂದು ಬಾಲದ ಅದನ್ನು ಪಾತ್ರೊಂದುಲ್ಲ ಎಡ ಅಕ್ಲಿಗೆ ಗೊತ್ತದ ಆಯ್ತಾ ಅಂದು ಅಮ್ಮಂದು ದಾಯ ಕಲ್ಲು ಕೊಣತ್ತನೆ ದಾಯ್ ದಾಯ್ ಐಟೆ ಪಾಡ್ನೇನಾ ఎక్కడికి ఈత కళ్ళు రాసి పడుద్ది కళ్ళు వెజిపోయినా తల్లి. ఏ మళ్ళీ ఆకొడిచి ನಿಮ್ಮನ್ನ ತುಲೆ ಅವಸ್ಥೆ ಒಂದು ಸ್ವಲ್ಪ ತಿಕ್ಕಂಡಿ ಕುಪ್ಪಿಚೂರು ಜೋಕ್ರಿನ ತೂಣ್ಣಗುಂಡತ್ತ ಜಾಗೃತಿ ಅವಡು. ಫ್ರೆಂಡ್ಸ್, ಒಂದು ನಮ್ಮ ಇಲ್ಲ ಅಂಚಿ ತೋಜೊಂದುಂಡು ಒಂದು ಮಾರ್ಗ ನಮ್ಮ ಇಲ್ಲೆಡೆ ಬರ್ಪನ ಮಾರ್ಗ. ಸೊ ಈ ತಾಯನ್ ತುದಿನ ಬಲ್ಲ ತುಲೆ ಕಲ್ಲು ಹೆಜ್ಪುನೆ ಮೆಲ್ಲ ಮೆಲ್ಲ ಹೋಯ್ತೆ ಪಿದಾಡಿ ಅಂಕಲ್ ಮುಲ್ತು ಗೊಬ್ಬನಲ್ತು ಕತ್ತಲ ಒಂದು ಬತ್ತುಂಡು ನನ್ನ ಮೀಯರ ಮಾತೊಂಡು ಪೊಲಿ ಪೊಲಿ ಮೆಲ್ಲ ಅಮ್ಮು ಲಾಗೆರೆ ಆ ಒಂದು ನಿಕ್ಕಲ್ಪ ಕಣ್ಣಿಂಡು ಉತ್ತು ಅಲ್ಪ ನಂತು ಇಪ್ಪಡ ಬಲರದ್ಯಾ ಬಲ ಉಂಟುಂಟು ಪೊಲಿ ಪೊಲಿ ಇರಂಚಿ ಪೊಲಿ ಫ್ರೆಂಡ್ಸ್, ತಿಂಕ್ಲಿಗೆ ಬಜ್ಜೆ ರಾಶಿ ಮಲ್ಪೆರುಂಡು ಎಂಬೆತ್ತಲೆ ಪಿದಾಳದನೆ. ಫ್ರೆಂಡ್ಸ್, ಬಜ್ಜೆ ರಾಶಿ ಮಲ್ತದಲ್ಲ ಸೊ ಅಂತ ಬರಿ ಬರಿಕ್ ಮಂತದೆ ಬಚ್ಚನಿ. ಫ್ರೆಂಡ್ಸ್, ಒಂದಿತ್ತೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಒಂದು ಗಂಟೆ ಎಣ್ಣೆ ತೋಳಿ ಎಣ್ಣೆ ಕಾಲ ಆತಂದು ಚಾ ಮಗಲು ಗೊಬ್ಬೊಂದುಲ್ಲಾಲು ಬಜಿಲ್ ಕೊಡ್ತಿದ್ದ ತಿನ್ನಿಯರೆ ಪಂಡದು ಆಯ್ತು ತಿನ್ಪುನ ಬಿಡ್ದು ಗೊಬ್ಬೊಂದುಲ್ಲಾಲು ಅಂಚನೆ ತಾಡಿ ಪೆರೆ ಪೆದಾಡ್ದೆ ಹಿಂಕಲ್ನ ಬ್ರೇಕ್ಫಾಸ್ಟ್ ಮತ್ತು ಅಂಡಿ ನೀರಾಯ್ತಪ್ಪ ಚಾಕ್ ದೋಸೆ ಮಂತಿತ್ತ
ತಂಚ ಬಲ್ಪಿಗೆ ತಾಡಿಪೇರೆ ಪಿದಾಡ್ದೆ ಅಡಿತ್ತು ನಡೆದಕ್ಕೆ ಅವ್ರ ಹೆಸರುಂಟು ಅಡ್ದಕ್ಕೊಂದೇ. ಸೊ ಬ್ರೇಕ್ಫಾಸ್ಟ್ ಎಲ್ಲ ಆಯಿತು ಫ್ರೆಂಡ್ಸ್. ಇವತ್ತು ಬಂದು ನೀರು ದೋಸೆ ಫ್ರೆಂಡ್ಸ್. ಸ್ಪಿನ್ನಿಗೆ ಪಾಡೊಂದಿಲ್ಲ ಮುಂಚಿ ರಾಮಾಯಣ ನಾನು ಎತ್ಕೊಂಡ್ಕೊಂಡು ಸೊ ನನ್ನ ಪಾಡ್ಗ ಸ್ಪಿನ್ನಿಗೆ ಫ್ರೆಂಡ್ಸ್ ಇತ್ತ ಸ್ಪಿನ್ ಮಾತಾಡು ನಾನು ಒಂಜಿ ರಾಶಿ ಕುಂಟುಂಡು ಒಂಜಿ ರಟ್ ಸತಿ ಉಂಡು ಸ್ಪಿನ್ ಪಾಡ್ಯರೆ. ಸ್ಪಿನ್ ಪಾಡ್ತಾದ ಎಣ್ಣೆ ಹಿಡ್ದಕ್ಕೆ ಆಜಿಡೇರುಂಡು ಕಾಡಿಪುನವರಸನ ಬೇಲೆ ಮಾತಾಂಡು ನಾನು ಆಜಿಡ್ದು ಬರೋಡು ಅಂಚನೆ ಬರೀ ಟೆಂಕಲ್ನ ಬೆತ್ತ ಕಂಜಿಲೆ ಎಲ್ಲ ತೋರಿಸ್ಪಾಂದಿಲ್ಲ. ಇದು ಕಂಜಿ ತುಲೆ ಮನ್ಪುನ ತುಲೆ ಅಡುಗೆ ಮನೆಗೆ ಬಂದು ಕುಡಿತ ಸಾರು ಮಾಡ್ತಿದ್ದೆ ಬೆಚ್ಚದಾಲಕ್ಕೆ ತರಕಾರಿ ನಿಜ ಬಂದ ಕುಡಿ ಇತ್ತು ಅಂಟದು ಕುಡಿಲ್ಲ ಟೊಮೆಟೊ ಬಾರ್ದು ಸಾರು ಮಾಡ್ತಿದ್ದ ಬಂದದ್ದು ಎಂಥದ್ದು ಫಸ್ಟಿಗೆ ಕುಡಿ ಒಂಚೂರು ಬೆಚ್ಚ ಮಾಡ್ತಿದ್ದಿಲ್ಲ ಅದು ಬೆಚ್ಚ ಮಲ್ತದ ಆಯ್ನ ಇಟ್ಬೊಕ್ಕ ಬೆಚ್ಚನ ಅವೇ ಚೂರು ಸೌಂಡ್ ಬರ್ಪುಣದೆ ಪಟ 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 ಅನ್ನ ಅಪ್ಪ ಗ್ಯಾಸ್ ಆಫ್ ಬಂದನೆ ಯಾವು ಆಯ್ನ ಇತ್ತ ವಾಶ್ ಮಲ್ಪೊಡು. ಆ್ಯಂಡ್ ಫಸ್ಟ್ ಇತ್ತನ ವಾಶ್ ಮಲ್ಪರೆ ಒಂದು ಬೇತೆಗೆ ಪ್ಲೇಟಿಗೆ ಪಾಡ್ದು ಏನು ಶೋಕಾದು ನಮ್ಮ ಕ್ಲೀನ್ ಅದು ಬೆಕ್ಕೊಂಡ ಹೆಂಗೆ ಫಸ್ಟಿಗೆ ಗೊತ್ತೇ ಇದ್ದಂಡು ಕುಡುನು ಇಂಥ ಫಸ್ಟ್ ಬೆಚ್ಚ ಅಂತ ನೋಡೋದು ಏನು ಡೈರೆಕ್ಟ್ ಕುಡುನು ತೆಕ್ಕೊಂಡಿದ್ದೆ ಮಾತ ನಮ್ಮ ಬಾಕಿದ ಐಟಮ್ಲೇನು ಮಾತ್ರ ಫಸ್ಟಿಗೆ ತೆಕ್ಕೊಂಡು ಮಾತು ತರಕಾರಿ ಇನ್ನೇನು ಮಾತು ಅಂಚನೆ ಅಲ್ಲನ್ನೆಲ್ಲ ಮಂತೊಂದಿತ್ತೆ ಇದಕ್ಕೆ ಮಾನ್ಪಂಡೇರ ಎಂಚ ತೆಕ್ಕೊನೆತ್ತು ಫಸ್ಟ್ ಒಂಚೂರು ಬೆಚ್ಚ ಮಂತ ನೋಡು ಅಡ್ದು ಒಕ್ಕ ತೆಕ್ಕೊಡು ಅಂತ ಕಂಡೀರಿ. ಸೊ ಅಡ್ ಪಕ್ಕ ಗೊತ್ತಂಡು. ಆ್ಯಂಡ್ ನೆಕ್ಸ್ಟ್ ಬಂದು ಟೊಮ್ಯಾಟೊ. ಸೊ ಟೊಮ್ಯಾಟೊನ ಕ್ಲೀನಾಗಿ ತೆಕ್ಕೊಂದಿಲ್ಲ ಇತ್ತು ಮಾತ್ರ ವೆಜಿಟೇಬಲ್ಸ್ ಫ್ರೂಟ್ಸ್ ಮಾತ್ರ ಇಟ್ಲ ಕೆಮಿಕಲ್ಸ್ ಉಂಡು ಆಯ್ನಾತು ಕ್ಲೀನಾಗಿ ತೆಕ್ಕೊಂಡೈತೆ ಅಂಚ ಅಡ್ಲ ಕ್ಲೀನಾಗಿ ವಾಶ್ ಮಲ್ತದ ಆತಂಡು ಇತ್ತಾಯ್ನ ಬೇರೆ ದಿಗೊಂದಿಲ್ಲ. ಸೊ ದಿಕ್ಕೆಲ್ ತುಂಡಾನೆ ಗೊತ್ತಾವು ಸ್ವಲ್ಪ ನೀರು ದೋಸೆ ಮಲ್ತಿತ್ತ ಅಂಚ ಅದು ದಿಕ್ಕೆಲ್ಡು ಉಂಡು ಅಂಚಿ ಇಂಚಿ ಬರೀತು ಮಾತ. ಆ್ಯಂಡ್ ಒಂಜಿ ಸೈಡ್ ಕಜ್ಪು ಬೇರೆ ದಿತ್ತೆ ನಾನು ಒಂಜಿ ಸೈಡ್ ಉಣ್ಪುಗು ನೀರು ದಿದ್ದಿತ್ತ ಅವು ಕೊದ್ದೊಂದುಂಡು ಯಾಕೆ ತಾರಿ ಪಾಡೋಡು ಎಂಕ್ಲು ಯೂಸ್ ಮಲ್ಪನ ಅಮೃತ ಕಜೆಯಾರಿ ಎಂಕ್ಲು ಯೂಸ್ ಮಲ್ಪ ಒಂದು ಎಂಕ್ಲ ಸ್ಟೋರ್ ರೂಮು ಅಮೃತ ಕಜೆಯಾರಿ. ಆ್ಯಂಡ್ ಒಂದು ದುಂಬುದಾರಿ ಫ್ರೆಂಡ್ಸ್ ಅರಿ ಮತ್ತು ಪಾಡ್ದಾಂಡು ಅವು ಅರಿತ ಗೋಣಿ ಪೊಸತ್ತ ಇಂದು ಪುನಗ ಚೂರು ಲೇಟ್ ಆದ್ಪುಂಡು ಆಡ್ಬೇಕು ಇತ್ತೆ ಕಜ್ಪುಗು ಇತ್ತೆ ಅರೆಪ್ಪು ಕಡೆ ಬಿಡತ್ತೆ ಈಗ ಮತ್ತು ಮಸಾಲೆ ರೆಡಿ ಮಾಡ್ತದ್ದು ಇತ್ತೆ. ಸೊ ನೆನಿತ್ತೆ ಕಡೆ ಬಿಡು ಫ್ರೆಂಡ್ಸ್ ಅಂಚನೆ ಬೇಗ ಬೇಗ ಅಡುಗೆ ಮತ್ತು ಮಲ್ತದು ಮಧ್ಯಾಹ್ನ ದೇವಸ್ಥಾನ ಪೋದಿತ್ತ. ಸೊ ನಮ್ಮ ಊರ್ದ ದೇವಸ್ಥಾನ ವಿಷ್ಣುಮೂರ್ತಿ ದೇವಸ್ಥಾನದ ಕಾರ್ಯಕ್ರಮ ಇತ್ತಂಡು ಅಂಚದ ಅಡೆ ಪೋದಿತ್ತ ಮುಲ್ಪ ಹೃದಯಂತುಲೆ ಮುಂಚ ಮಸ್ತ್ ಫ್ರೆಂಡ್ಸ್ನಾಗ ಮತ್ತೆ ತಿಕ್ಕದೇರು ಅಂಚ ಗುಬ್ಬೊಂದು ಮತ್ತು ಉಳ್ಳಾಲು ಎಂಕಲ ವನಸ್ ಮತ್ತು ಮಧ್ಯಾಹ್ನ ದೇವಸ್ಥಾನ ಡ್ಯಾಂಡ್ ಬಾರಿ ಪೋರ್ಲದ ಒಂಜಿ ವನಸ್ ಇತ್ತಂಡು. ಫ್ರೆಂಡ್ಸ್ ಇತ್ತೆ ಬಯ್ಯ ಆತಂದು ಎಂಕ್ಲ ಅಂಗಡಿಗೆ ಬರ್ತದ ನಿಕ್ಲೆ ಮಾತ್ರ ಗೊತ್ತಿಪ್ಪು ಎಂಕ್ಲ ರೀಸೆಂಟ್ ಅದೊಂಜಿ ಅಂಗಡಿ ಓಪನ್ ಮಂತದ ಪ್ರಾವಿಷನ್ ಸ್ಟೋರ್ ಅತ್ತೆ ವೀಡಿಯೋ ಪಾಡ್ದಿತ್ತೆ ತೂದಿಜ್ಜಿ ಪಂಡೆ ನನ್ನ ಚಾನಲ್ ತೂಲೆ ಪಾಡ್ದಾನು ಅಂಚದಿತ್ತು ಅಂಗಡಿ ಡವೆ ಒಂಜಿ ಕಸ್ಟಮರ್ ಮುಂಚಿಗೆ ಎಂದಿತ್ತೀರು ಅಂಚ ಅದು ಮುಂಚಿ ಪ್ಯಾಕ್ ಮಲ್ತೊಂದುಲ್ಲೆ
ಹಸ್ಬೆಂಡ್ ಒಳ್ಳೇರು ಇಂಕ್ಲೊಂಚೂರು ಹೆಲ್ಪ್ ಮನ್ಪುಗ ಹಾರೆಗಂದು ಬರ್ತಾನೆ ಅಂದರೆ ಹೆಲ್ಪರ್ ಜಾಸ್ತಿ ಉಪದ್ರನೇ ಹಾಪುಣೆ ನಮ್ಮ ಮಗಲ್ನ ಅಂಗಡಿಡು ಅಂಚದನ್ನು ಪಣ್ಲ ಅರ್ಜೆಂಟ್ ಇತ್ತನ ಮಾತ್ರ ಇಲ್ಲ ತಂದರ್ಪನೆ ಅಲ್ಲೇನು ಅಂಚತೆ ಮುಂಚೆ ಮತ್ತೊಂದು ಮಂತೊಂದಿಲ್ಲ ಪಂಡೆ ಕಸ್ಟಮರ್ ಅವು ದುಂಬೆ ಅಂಕ್ಲೆ ಚೀಟಿ ಕೊಡ್ದು ಪೋತೀರು ಅಂಚದಲ್ಲಿ ಅರ್ಜೆಂಟ್ ಇಜ್ಜಿ ನಿಧಾನಡ್ ಪ್ಯಾಕ್ ಮಲ್ತನಲ್ಲ ಹಾಪುಂಡು. ಫ್ರೆಂಡ್ಸ್ ಅಂಗಡಿ ಅಂತ ಬೇಲೆ ಅವನುಂಡು ಬೇಲೆ ಪಂಡ ವೆದುಂಬು ಓಡಿತ್ತುಂಡು ಅಂಚ ಓಡು ಮಾತ್ರ ದೆತ್ತೈತೆ ಶೀಟ್ ಪಾಡೊಂದುಲ್ಲ ದಪಂಡ ಮುರಣಿ ಜೋರು ಬರ್ಸ ಬರೋಂದು ಇಪ್ಪುನಾಗ ಮಸ್ತ್ ತೋರ್ದುಂಡು ಅಂಚದ ನಾನು ರಗಳೆ ಬುಡ್ಚಿ ಬಂಡದು ಶೀಟ್ ಪಾಡೊಂದುಲ್ಲ ಅಂಚದು ಬೇಲೆ ಮಲ್ತೊಂದುಲ್ಲೇರು. ಫ್ರೆಂಡ್ಸ್ ಇತ್ತೆ ಇಲ್ಲೆಡೆ ಬರ್ತದ ಇತ್ತೆ ಇಲ್ಲಲ್ ತುಲೆ ಮತ್ತು ಒತ್ತಾರೆ ಅವನುಂಡು ಇತ್ತೆ ಮಾಮಿ ಮುಲ್ಪ ಸ್ಟೋರ್ ರೂಮ್ ಒತ್ತಾರೆ ಮಂತುಲ್ಲೇರು ಸ್ಟೋರ್ ರೂಮ್ ಪಂಡ ಒಂಜಿ ಕೊಟ್ಟ್ಯ ಒತ್ತಾರೆ ಮಂತುಲ್ಲೇರು ದಾಯ ಪಂಡ ನಮ್ಮ ಇಲ್ಲಲು ನಾನು ಒಂಜೇ ವಾರ ಇಪ್ಪುನೆ ಸತ್ಯನಾರಾಯಣ ಪೂಜೆ ಉಂಡು ಅಂಚದು ಇಲ್ಲು ಮತ್ತು ಒತ್ತಾರೆ ಮಂತುಲ್ಲ ಇಲ್ಲು ಕೊಟ್ಟ್ಯ ಮಾತಲ್ಲ ಒತ್ತಾರೆ ಅವನುಂಡು. ಫ್ರೆಂಡ್ಸ್ ನನ್ನ ವೀಡಿಯೋಲೆಲ್ಲ ನಿಖಿಲ್ ಮರಪಂದೆ ಫಾಲೋ ಮನ್ಪುಲೆ ನಾನು ಎಡ್ಡೆ ವೀಡಿಯೋಸ್ ಮಾಡುವೆ ನಾನು ಅಂಚನೆ ನಾನು ಸತ್ಯನಾರಾಯಣ ಪೂಜೆಲ್ಲ ಯಾರುಂಡು ಸೊ ಐತೆ ವೀಡಿಯೋಲ್ಲ ಮಾಡುವೆ ಅಂಚನೆ ಎಲ್ಲ ಶಾಪಿಂಗ್ ಮಲ್ತಿತ್ತ ಅವನಿ ಪೂಜೆಗೆ ಪಂಡುತ್ತೆ ಆಯ್ತ ವೀಡಿಯೋ ನಾನು ಜೋಕ್ಲ ನಾಯ್ ಸಾರಿ ಆಯ್ತ ವೀಡಿಯೋ ನಾನು ನನ್ನ ಕನ್ನಡ ಚಾನಲ್ಡ್ ಪಾಡಿದೆ ಅದು ಮತ್ತು ಶಾಪಿಂಗ್ ಮಲ್ತ ಪೂಜೆಗೆ ಪಂಡದ್ದು ಆಯ್ತು ಲಿಂಕ್ ಪಾಡಿದ್ದೆ ಚೆಕ್ ಮನ್ಪುಲೆ. ಫ್ರೆಂಡ್ಸ್ ಯಾನಿಕ್ಲೆ ತಿಕ್ಕುವೆ ನಾನೊಂಜಿ ವಿಡಿಯೋ ದೊಟ್ಟಿಗೆ ಆಡೆ ಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್. ಓಕೆ